ಓಂ ಶಾಂತಿ. ಮರುಳಿದ ದಿನಾಂಕವಾದುಂಡು ಆಜಿ ಮೂಜಿ 24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಚೋಕ್ಲೆ ಇತ್ತೆ ನಿಕಲ್ನವು ವಾನಪ್ರಸ್ಥ ಸ್ಥಿತಿಯಾದುಂಡು. ದೇಪಂಡ ನಿಕಲು ವಾನಿರ್ದು ದೂರ ಇಲ್ಲಗ್ ಪೋಡಾಪುಂಡು. ಆಯ್ನೆರ್ದವರ ನೆನೆಪುಡಿತ್ತದು ಪಾವನಾಲೆ. ಪ್ರಶ್ನೆ ಶ್ರೇಷ್ಠ ಗುರಿನ್ ಮುಟ್ಟೆರೆ ಅವಶ್ಯವಾದ್ ವಾ ಪಾತೆರದ ಸಂಭಾಲನೆ ಮಲ್ಪೊಡಾಪುಂಡು? ಉತ್ತರ ಕಣ್ಣುದ ಸಂಭಾಲನೆ ಮಲ್ಪುಲೆ. ಇಂದುವೆ ಮಸ್ತ್ ಮೋಸ ಮಲ್ಪುನಂಚಿನ ಆದುಂಡು. ಹಾಳು ದೃಷ್ಟಿ ಮಸ್ತ್ ನಷ್ಟ ಮಲ್ಪುಂಡು. ಐನೆರ್ದವರ ಏತು ಸಾಧ್ಯನೋ ಆತ್ ನಿಕ್ಲೆನ ಆತ್ಮ ಪಂದ್ ತೆರಿದು ಬಾಬನ್ ನೆನ್ಪು ಮಲ್ಪುಲೆ. ಸಹೋದರ ಸಹೋದರನ ದೃಷ್ಟಿದ ಅಭ್ಯಾಸ ಮಲ್ಪುಲೆ. ಬೊಳ್ಪುಗು ಬೇಗ ಲಕದು ಏಕಾಂತೊಡು ಕುಲ್ದು ನಿಕಲ್ನೊಟ್ಟಿಗೆ ನಿಕಲು ಪಾತೆರೊನ್ಲೆ. ಭಗವಂತನ ಆಜ್ಞೆಯಾದುಂಡು ಮಧುರ ಜೋಕುಲೆ ಕಾಮ ಮಹಾಶತ್ರುಡ್ದು ಎಚ್ಚರೊಡುಪ್ಪುಲೆ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕ್ಲು ಇಂದೆನಂತೂ ತೆರಿಯೊಂದರು. ದಯಪಂಡ ತೆರಿಯುನಕುಲೆ ಮುಲ್ಪ ಬರ್ರೆ ಸಾಧ್ಯ. ಮುಲ್ಪ ಒವ್ವೆ ಮನುಷ್ಯರು ಓದುಜೆರು. ಭಗವಂತೆ ಓದವೆರು. ಐನೆರ್ದವರ ಭಗವಂತನ ಪರಿಚಯಲ ಬೋಡು. ಭಗವಂತೆ ಪನ್ಪುನ ಪುದರ್ ಏತ್ ಮಲ್ಲ ಆದುಂಡು. ಆಂಡ ಆರು ನಾಮ ರೂಪೊಡ್ದು ಭಿನ್ನ ಪಂದ್ ಪಂಡ್ದ್ ಬುಡ್ಪೆರು. ಅಕುಲು ಮಸ್ತ್ ಭಿನ್ನ ಆರು ಮಸ್ತ್ ಭಿನ್ನವಾದುಲ್ಲೆರು ಈತ್ ಎಲ್ಯ ಬಿಂದುವಾದುಲ್ಲೆರು. ಐನೆರ್ದವರನೆ ಆತ್ಮ ನಕ್ಷತ್ರ ಸಮಾನ ಉಂಡು ಪಂದ್ ಪನ್ಪೆರು. ಎಂಚ ಆ ನಕ್ಷತ್ರಲು ಎಲ್ಯ ಗಾತ್ರೊಡ್ದಾಲ ಉಪ್ಪುಜಿ. ಆಂಡ ಈ ಆತ್ಮ ನಕ್ಷತ್ರ ಮಸ್ತ್ ಸೂಕ್ಷ್ಮವಾದುಂಡು. ಬಾಬಲ ಬಿಂದುವಾದುಲ್ಲೆರು. ಆರು ಸದಾ ಪವಿತ್ರ ಗುಣಕ್ಲಾದುಲ್ಲೆರು. ಆರ್ನ ಮಹಿಮೆಲ ಉಂಡು ಜ್ಞಾನ ಸಾಗರ ಶಾಂತಿದ ಸಾಗರ ಇಂದೆಟ್ಟು ಒವ್ವೆ ತಬ್ಬಿಬ್ಬಾಪುನ ಪಾತೆರೆಜ್ಜಿ. ಮುಖ್ಯ ಪಾತೆರ ಪಾವನಾಪನಾದುಂಡು. ವಿಕಾರದ ಮಿತ್ತಲ ಲಡಾಯಿ ಆಪುಂಡು. ಪಾವನಾಯರೆಗಾದ್ ಪತಿತ ಪಾವನನ್ನು ಲೆಪ್ಪುವೆರು. ಐದವರ ಅವಶ್ಯವಾದ ಪಾವನ ಅವಡಾಪುಂಡು. ಅಂಡ ಇಂದೆಟ್ಟು ತಬ್ಬಿಬ್ಬಾಯರ ಬಲ್ಲಿ ಎಂಚಿನ ಮಾತ ಕಳೆದು ಪೋಂಡೋ ವಿಘ್ನ ಅಂಚಿನವು ಬತ್ತುಂಡೋ ಇಂದು ಪೊಸ ಪಾತೆರದ ಅತ್ತು. ಅಬಲೆಯರ್ನ ಮಿತ್ತು ಅತ್ಯಾಚಾರ ಆಪುಂಡು. ಬೇತೆ ಸತ್ಸಂಗುಡು ಈ ಪಾತೆರ ಉಪ್ಪುಜಿ. ಅಲ್ಪ ಲಡಾಯಿಲ ಆಪುಜಿ. ಮುಲ್ಪ ಈ ಪಾತೆರದ ಮಿತ್ತೆ ಲಡಾಯಿ ಆಪುಂಡು. ಬಾಬಾ ಪಾವನಾದ್ ಮಲ್ಪೆರ ಬರ್ಪೆರು. ಆಯ್ನೆರ್ದವರ ಏತೊಂಜಿ ಲಡಾಯಿ ಆಪುಂಡು. ಬಾಬನೆ ಕುಳುದು ಓದವೆರು ತೆರಿಪವೆರು. ಯಾನ್ ವಾನಪ್ರಸ್ಥ ಸ್ಥಿತಿಟು ಬರ್ಪೆ. ವಾನಪ್ರಸ್ಥ ಸ್ಥಿತಿತ ಕಾಯ್ದೆಲ ಸಹ ಮುಲ್ಪೊರ್ದೆ ಶುರುವಾಪುಂಡು. ಆಯ್ನೆರ್ದವರ ವಾನಪ್ರಸ್ಥ ಸ್ಥಿತಿಟು ಇಪ್ಪುನಕುಲು ಅವಶ್ಯವಾದ ವಾನಪ್ರಸ್ಥಡೆ ಇಪ್ಪುವೆರು. ವಾನಿರ್ದು ದೂರ ಪೋಯರೆ ಬಾಬನು ಪೂರ್ಣ ನೆನಪು ಮಲ್ಪುಲೆ. ಪವಿತ್ರ ಪವಿತ್ರಾದು ಪೋಡಾಪುಂಡು. ಪವಿತ್ರವನ್ಪುನ ವಿಧಿ ಅಂತೂ ಒಂಜೇ ಆದುಂಡು. ಪಿರ ತಿರುಗುದು ಪೋಡಾಪುಂಡು ಪಂಡ ಅವಶ್ಯವಾದ ಪವಿತ್ರ ಆದು ಪೋಡಾಪುಂಡು. ಪೋಪುನಂತು ಮಾತೆರ್ಲ ಪೋಡಾಪುಂಡು. ರಡ್ಡು ಜನ ಮೂಜಿ ಜನಂತು ಪೋಪುಲೆಕ್ಕೆಜ್ಜಿ ಇಡೀ ಪತಿತ ಪ್ರಪಂಚನೆ ಪರಿವರ್ತನೆ ಅವಡಾಪುಂಡು. ಈ ನಾಟಕದ ಬಗ್ಗೆ ಏರೆಗ್ಲ ತೆರಿದಿಜ್ಜಿ. ಸತ್ಯಯುಗರ್ದು ಕಲಿಯುಗ ಮುಟ್ಟಲ ಇಂದು ನಾಟಕದ ಚಕ್ರವಾದುಂಡು. ಐನೆರ್ದವರ ಬಾಬನೆ ತೆರಿಪವೆರು. ನಿಕ್ಲೆನ ಆತ್ಮ ಪಂದ್ ತೆರಿದು ಬಾಬನ್ ನೆನಪು ಮಲ್ಪೊಡು. ಅವಶ್ಯವಾದ ಪಾವನೆರ್ಲ ಆವಡಾಪುಂಡು. ಅಪಗನೆ ನಿಕುಲು ಶೂದ್ರ ಅಪಗನೆ ನಿಕುಲು ಶಾಂತಿಧಾಮ ಅಂಚನೆ ಸುಖಧಾಮುಡು ಪೋಯರೆ ಸಾಧ್ಯ. ಗತಿ ಸದ್ಗತಿದತ್ತ ಒರಿಯ ಅದುಲ್ಲೇರು ಪಂದ್ ಗಾಯನಲ ಉಂಡು. ಸತ್ಯಯುಗಟು ಕೆಲವರೇ ಉಪ್ಪೇರು ಬೊಕ್ಕ ಪವಿತ್ರ ಆದ್ ಉಪ್ಪೇರು. ಕಲಿಯುಗಟು ಮಸ್ತ್ ಧರ್ಮಲು ಉಪ್ಪುಂಡು ಬೊಕ್ಕ ಅಪವಿತ್ರ ಆದ್ ಬುಡ್ಪೆರು. ಇಂದು ಅಂತೂ ಸಹಜ ಪಾತೆರ ಆದುಂಡು. ಬೊಕ್ಕ ಬಾಬಾ ಸುರುಕ್ಕೆ ತೆರಿಪವೆರು. ಬಾಬಾಗಂತೂ ಗೊತ್ತುಂಡು ಅವಶ್ಯವಾದ ಅನುಮತಿ ಪತ್ರನು ದೆತೊಂದು ಬಲೆ ಪಂದ್ ಯುಕ್ತಿನ ದಾಯೆಗ್ ರಚನೆ ಮಲ್ತೆರು. ಈ ಲಡಾಯಪುನವಲ ಸಹ ನಾಟಕಡು ನಿಗದಿಯಾದುಂಡು ಪಂದ್ ಬಾಬಾ ಗೊತ್ತುಂಡು. ಆಶ್ಚರ್ಯವಾದ ಮಸ್ತ್ ಎಡ್ಡೆ ತೆರಿಯೊಂದು ಜ್ಞಾನನು ದೆತೊನುವೆರು ಬೊಕ್ಕ ಬೇತೆಕ್ಲೆಗ್ ಕೊರ್ಪೆರು. ಐದು ಬೊಕ್ಕಲ ಸಹ ಆ ಹೋ ಮಾಯೆ ಅಂಚಿನಕ್ಲೆನ್ಲ ತನ್ನ ಕಡೆಕ್ ಸೆಳೆಯೊಂದುಪ್ಪುನು. ಇಂದು ಮಾತಲ ನಾಟಕಡು ನಿಗದಿಯಾದುಂಡು. ಈ ಪೂರ್ವ ನಿಶ್ಚಿತನು ತಡೆಪೆರೆ ಏರೆರ್ದಲ ಸಾಧ್ಯ ಇಜ್ಜಿ. ಮನುಷ್ಯರು ಕೇವಲ ಪನ್ಪೆರಾತೆ ಅರ್ಥನಂತೂ ತೆರಿಯೊಂದಿಜೆರು. ಜೋಕ್ಲೆ ಇಂದು ಮಸ್ತ್ ಉನ್ನತವಾಯಿನ ವಿದ್ಯೆಯಾದುಂಡು. ಕಣ್ಣುಲು ಈತ್ ಮೋಸಗಾರಾದುಂಡು. ಕೇನೋರ್ಚಿ ತಮೋ ಪ್ರಧಾನ ಪ್ರಪಂಚನೆ ಕಾಲೇಜ್ ಇಡ್ಲ ಮಸ್ತ್ ಹಾಳಾದ್ ಬಿಡ್ಪೆರು. ವಿದೇಶದಂತೂ ಕೇನ್ನನೆ ಬೊರ್ಚಿ. ಸತ್ಯಯುಗಟ್ಟಂತೂ ಇಂಚಿನ ಪಾತೆರಲು ಉಪ್ಪುಜಿ. ಸತ್ಯಯುಗಕ್ಕೂ ಲಕ್ಷಾಂತರ ವರ್ಷ ಆಂಡವೆ ಪಂದ್ ಮನುಷ್ಯರು ಪನ್ಪೆರು. ಅಂಡ ಬಾಬಾ ತೆರಿಪೆರು ಯಾನ್ ನಿಕಲೆಗ್ ಕೋಡೆ ತಾನೇ ರಾಜ್ಯ ಭಾಗ್ಯನು ಕೊರ್ದು ಪೋತೆ. ಮಾತೆಲ್ಲ ಕಲೆ ಉಂಡರು. ಲೌಕಿಕೊಡ್ಲ ಸಹ ಬಾಬಾ ಪನ್ಪೆರು. ನಿಕಲೆಗ್ ಈತೊಂಜಿ ಸಂಪತ್ತನ್ನು ಕೊರ್ದಿತ್ತೆ ಮಾತೆಲ್ಲ ಕಲೆದು ಬುಡಿಯರು. ಇತ್ತೆತ್ತೆ ಅಂತೂ ಅಂಚಿನ ಜೋಕ್ಲ ಸಹ ಉಪ್ಪೇರು. ಒಂಜೇ ಪೆಟ್ಟಿಗೆ ಸಂಪತ್ತು ಮಾತೆಲ್ಲ ಕಳೆ ಒಂದು ಉಡ್ಪೇರು. ಮುಲ್ಪ ಬೇಹದ್ದುದ ಬಾಬಾ ತೆರಿಪೇರು ಜೋಕ್ಲೆ ಯಾನ್ ನಿಕ್ಲೆಗ್ ಏತೊಂಜಿ ಕಾಸುನು ಕೊರ್ದು ಪೋಯೆ ನಿಕ್ಲೆನ್ ಏತೊಂಜಿ ಯೋಗ್ಯ ಆದ್ ಮಲ್ತೆ ಆಂಡ ಇತ್ತೆ ನಾಟಕದ ಅನುಸಾರ ನಿಕ್ಲೆನ ಸ್ಥಿತಿ ಎಂಚಿನ ಆದ್ ಬುಡ್ತುಂಡು ನಿಕುಲು ಅವೇ ಎನ್ನ ಜೋಕುಲಾದುಲ್ಲರತ್ತೆ ನಿಕುಲು ಏತ್ ಧನವಂತೆ ಆದುಲ್ಲರು ಇಂದು ಬೇಹದ್ದ ಪಾತೆರ ಆದುಂಡು ಇಂದೇನು ನಿಕುಲು ತೆರಿಪಾರು ಒಂಜಿ ಕಥೆಲ ಉಂಡು ಪಿಲಿ ಬತ್ತುಂಡು ಪಿಲಿ ಬತ್ತುಂಡು ಪಂದು ಪ್ರತಿದಿನಲ ಪಣೊಂದಿತ್ತೇರು ಪಿಲಿಲ ಬತ್ತಿನೇ ಇಜ್ಜಿ ಒಂಜಿ ದಿನ ಪಿಲಿ ಬತ್ತದೆ ಉಂಡು ಅಂಚನೆ ಸಾವುಲ ಬತ್ತುಂಡು ಪಂದಿತ್ತಂಡ ಬತ್ತುಂಡು ಪಂದು ಪನ್ಪೇರು ಐಕ್ ಮನುಷ್ಯರು ಮೊಕುಲು ಪ್ರತಿನಿತ್ಯಲ ವಿನಾಶ ಆಪುಂಡು ಪಂದು ಪನ್ಪೇರು ಅಂಡ ಆಪುನನೇ ಇಜ್ಜಿ ಎಂದು ಪನ್ಪೇರು ಇತ್ತೆ ನಿಕ್ಲೆಗ್ ಗೊತ್ತುಂಡು ಒಂಜಿ ದಿನ ವಿನಾಶ ಅಂತ ಆಯರುಂಡು ಇಂದೇನು ಅಕುಲು ಕಥೆಯಾದ ಮಲ್ತು ಬಿಡ್ತೇರು ಅಕಲದಾಲ ದೋಷ ಇಜ್ಜಿ ಕಲ್ಪದ ಪಿರೋಡ್ಲ ಆದಿತ್ತನು ಇಂದು 5000 ವರ್ಷದ ಪಾತೆರ ಆದುಂಡು ಬಂದು ಬಾಬಾ ತೆರಿಪವರು ಬೊಕ್ಕ ಮಸ್ತ್ ಸರಿ ತೆರಿಪದೇರು ಜೋಕುಲೆ ನಿಕುಲು ಇನ್ನೇನು ಬರೆಪರು 5000 ವರ್ಷದ ಪಿರಾವು ತಪ್ಪಂದೆ ಕಲ್ಪದ ಪಿರೋಡ್ಲ ಸಹ ಭಾರತಡು ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪರ ಇಂಚಿನ ಸಂಗ್ರಹಾಲಯನು ದೆತ್ತಿತ್ತವು ಇನ್ನೇನು ಸ್ಪಷ್ಟವಾದ ಬರಲಿ ಅಪಗ ಬೇತಕ್ಲು ಬತ್ತದು ತೆರಿಯೋನಾಡು ಬಾಬಾ ಬೈದೇರು ಬಾಬನ ಆಸ್ತಿ ಸ್ವರ್ಗದ ರಾಜ್ಯ ಭಾಗ್ಯವಾದುಂಡು ಭಾರತ ಸ್ವರ್ಗವಾದಿತ್ತನು ಸುರುಕು ಹೊಸ ಪ್ರಪಂಚಡು ಹೊಸ ಭಾರತ ಸ್ವರ್ಗವಾದಿತ್ತನು ಸ್ವರ್ಗರ್ದು ನರಕ ಇಂದು ಮಸ್ತ್ ಮಲ್ಲ ಬೇಹದ್ದದ ನಾಟಕವಾದುಂಡು ಇಂದಿಟ್ಟು ಮಾತೆಲ್ಲ ಪಾತ್ರಧಾರಿಯಾದುಲ್ಲಿರು 84 ಜನ್ಮದ ಪಾತ್ರನ ಅಭಿನಯ ಮಲ್ತದು ಕೂಡ ಎಂಕುಲು ಪಿರ ತಿರುಗುದು ಪೋಪ ಸುರುಕು ಎಂಕುಲು ಮಾಲೀಕ ಆದಿತ್ತ ಇದು ಒಕ್ಕ ಕಂಗಾಲಾದುಲ್ಲ ಇತ್ತೆ ಕೂಡ ಬಾಬನ ಮತದ ಲೆಕ್ಕ ನಡತದು ಮಾಲೀಕ ಆದುಲ್ಲ ನಿಕ್ಲೆಗ್ಲ ಗೊತ್ತುಂಡು ಎಂಕುಲು ಶ್ರೀಮತದ ಲೆಕ್ಕ ನಡತದು ಭಾರತನು ಸ್ವರ್ಗವಾದ ಮಲ್ಪ ಅವಶ್ಯ ಪಾವನ ಆವಡಿತ್ತನು ಪಾವನ ಆಪುನ ಕಾರಣನೇ ಅತ್ಯಾಚಾರ ಆಪುನು ಇಂಚ ಜೋಕುಲಿಗೆ ಬಾಬಾ ಮಸ್ತ್ ತೆರಿಪವೇರು ಆಂಡ ಪಿದೈಗೆ ಪೋನಗ ಕೂಡ ಬುದ್ಧಿಹೀನ ಆದ ಉಡ್ಪೇರು ಆಶ್ಚರ್ಯವಾದಕ್ಕೇನುವೇರು ನಡಪೇರು ಬೇತಾಕ್ಲೆಗೆ ಜ್ಞಾನ ಕೊರ್ಪೇರು ಆಹೋ ಮಾಯೆಗೆ ವಶ ಆದ ಎಂಚೊಲ್ಲೆರೋ ಅಂಚನೆ ಆದ ಬಿಡ್ಪೇರು ಕೆಲವರು ಐರ್ದುಲ ಹಾಲಾದ ಬಿಡ್ಪೇರು ಕಾಮ ವಿಕಾರಡು ತಿಕ್ಕದು ಬೂರೇರಿಂದಿತ್ತಂಡ ಬೂರ್ದು ಬೂರಿಯರಿಂದ ಅರ್ಥವಾದಂಡು ಶಿವಬಾಬಾ ಈ ಭಾರತನು ಶಿವಾಲಯವಾದ ಮಲ್ಪೇರು ಐದವರ ಜೋಕುಲ ಸಹ ಪುರುಷಾರ್ಥ ಮಲ್ಪೋಡು ಈ ಬೇಹದ್ದದ ಬಾಬಾ ಮಸ್ತ್ ಮಧುರ ಬಾಬಾ ಅದುಲ್ಲೇರು ಒಂಜಿ ವೇಳೆ ಇಂದು ಮಾತೆರೆಗ್ಲ ಗೊತ್ತಾದ ಬುಡಿರಿಂದ ಮಸ್ತ್ ಜನ ಬತ್ತ ಬಿಡ್ಪೇರು ಅಪಗ ವಿದ್ಯೆ ದುಂಬು ಪೋಪುಜಿ ವಿದ್ಯಾಭ್ಯಾಸದಂತೂ ಏಕಾಂತ ಪೋಡು ಬೊಲ್ಪುದ ಸಮಯಡು ಏತೊಂಜಿ ಶಾಂತಿ ಇಪ್ಪುನು ಎಂಕುಲು ಎಂಕ್ಲಿನ ಆತ್ಮ ಬಂದು ತೇರಿದ ಬಾಬನ್ ನೆನಪು ಮಲ್ಪ ನೆನಪಿಜ್ಜಂದ ವಿಕರ್ಮಲು ಎಂಚ ವಿನಾಶ ಆಪುನು ಇಂದುವೆ ಚಿಂತೆ ಇಪ್ಪುನು ಈತೆ ಪತಿತ ಕಂಗಾಲಾದ ಬುಡ್ತೇರು ಈತೆ ಕುಡ ಭಾವನ ಕಿರೀಟಧಾರಿಲು ಎಂಚಾಪುನಿ ಬಾಬಂತು ಮಸ್ತ್ ಸಹಜ ಪಾತೆರನು ತೆರಿಪವರು ಏರು ಪೇರುಳಂತೂ ಆವೊಂದುಪ್ಪುಂಡು ಇಂದೆಟ್ ಪೋಡಿನ ಪಾತೆರೆಚ್ಚಿ ಬಾಬಂತು ಮಸ್ತ್ ಸಾಧಾರಣವಾದುಲ್ಲೇರು ಡ್ರೆಸ್ ಇಂಚಿನ ಮಾತಲವು ಸುರುಕ್ತ ಉಂಡು ಪಂಡ ಸುರುತನೆ ಉಂಡು ಎಂಚಿನ ಸಹ ಅಂತರೆಜ್ಜಿ ಸನ್ಯಾಸಿಲಾದಿತ್ತಂಡಲ ಇಲ್ಲು ಮಠನು ಬುರ್ದು ಕಾವಿ ಡ್ರೆಸ್ಸನ್ನು ಧಾರಣೆ ಮಲ್ಪೆ ಧರಿಸವೇರು ಅಂಡ ಬೇರಂತೂ ಬ್ರಹ್ಮ ಅವೇ ವೇಷಭೂಷಣವಾದುಂಡು ಕೇವಲ ಬಾಬಾ ಪ್ರವೇಶ ಮಲ್ತೇರು ಬೊಕ್ಕದ ಆಲ ವ್ಯತ್ಯಾಸ ಇಜ್ಜಿ ಎಂಚ ಬಾಬಾ ಜೋಕ್ಲಿ ಪ್ರೀತಿ ಸಂಭಾಳನೆ ಮಲ್ಪೇರು ಪಾಲನೆ ಪೋಷಣೆ ಮಲ್ಪೇರು ಅಂಚನೆ ಮೇರ್ಲ ಮಲ್ಪೇರು ಒವ್ವೆ ಅಹಂಕಾರದ ಪಾತೆರೆಜ್ಜಿ ಮಸ್ತ್ ಸಾಧಾರಣ ರೀತಿಯಿರದ ನಡಪೇರು ಬಾಕಿ ಉಪ್ಪೆರೆಗ ದಿಲ್ಲನ್ನು ಕಟ್ಟಡಾಪುಂಡು ಅವು ಸಾಧಾರಣ ನಿಕಲೆಗಂತೂ ಬೇಹದ್ದದ ಬಾಬಾ ಓದವೇರು ಬಾಬಾ ಅಂತೂ ಅಯಸ್ಕಾಂತವಾದುಲ್ಲೇರು ಆಯ್ನಿಡ್ದಾರ ಆರು ಕಡಿಮೆದಾರ ಜೋಕುಲು ಪವಿತ್ರ ಒಂದು ಬತ್ತೆರಡ ಮಸ್ತ್ ಸುಖ ತಿಕ್ಕುನು ಮನುಷ್ಯರಂತೂ ಮೊಕ್ಲೆಡ ಒವ್ವೋ ಶಕ್ತಿ ಉಂಡು ಬಂದು ಪನ್ಪೇರು ಅಂಡ ಒಯ್ಕ್ ಶಕ್ತಿ ಬಂದು ಪನೋಡ ಆಪುಂಡು ಪನ್ಪುನ ತೆರಿಯೊಂದಿಚೇರು ಬಾಬಾ ಸರ್ವಶಕ್ತಿವಂತ ಆದುಲ್ಲೇರು ಆರು ಮಾತೆರನ್ನ ಇಂಚ ಮಲ್ಪೇರು ಅಂಡ ಮಾತೆರ್ಲ ಒಂಜೇ ರೀತಿಯಾರೆ ಸಾಧ್ಯ ಇಜ್ಜಿ ಅಂಚನೆ ಮಾತೆರ್ಲ ಒಂಜೇ ರೀತಿಯಾದ ಆಪುನೆತ್ತುಂಡ ಮಾತೆರ್ನಲ ಮುಖ ಲಕ್ಷಣಲ ಸಹ ಒಂಜೇ ರೀತಿಯ ಒಂದಿತ್ತದು ಪದವಿಲ ಒಂಜೇ ರೀತಿಯಾದ ಬಿಡ್ತು ಅಂಡ ಇಂದು ಸಹ ನಾಟಕರು ಮಲ್ತದನು 84 ಜನ್ಮಡು ನಿಕ್ಲೆಗ್ ಅವೇ 84 ಮುಖ ಲಕ್ಷಣಗಳು ತಿಕ್ಕುನು ನಿಕ್ಲೆಗ್ ಓವು ಕಲ್ಪದ ಪಿರವುಡು ತಿಕ್ಕದಿತ್ತನೋ ಅವೇ 84 ಮುಖ ಲಕ್ಷಣಗಳು ತಿಕ್ಕುನು ಅವೇ ತಿಕ್ಕೊಂದು ಇಂದೆಟ್ಟು ಕೊಂತೆಲ ಅಂತರ ಆದೊಪ್ಪುಜಿ ಇಂದು ಏತೊಂಜಿ ತೆರಿವುನಂಚಿನ ಪಾತೆರಳು ಬೊಕ್ಕ ಧಾರಣೆ ಮಲ್ಪುನ ಪಾತೆರ ಆದುಂಡು ವಿನಾಶವಂತ ಅವಶ್ಯವಾದ ಆವಡಾಪುಂಡು ಇತ್ಯಂತ ವಿಶ್ವಡು ಸಂಪೂರ್ಣ ಶಾಂತಿ ಉಪ್ಪೆರೆ ಸಾಧ್ಯ ಇಜ್ಜಿ ಪರಸ್ಪರ ಪೆಟ್ಟುಲಡೆ ಆದುಪ್ಪುಡು ಮೃತ್ಯು ತರತಮಿತ್ತು ಉಂತುದುಡು ನಾಟಕದ ಅನುಸಾರ ಒಂಜಿ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಬೇತೆ ಧರ್ಮದ ವಿನಾಶ ಇರುಂಡು ಅನುಭವನು ತಯಾರು ಮಲ್ತೊಂದುಪ್ಪೇರು ಪ್ರಾಕೃತಿಕ ವಿಕೋಪಲ ಅವಂದುಪ್ಪುನು ಮಲ್ಲ ಮಲ್ಲ ಕಲ್ಲುಲು ಬೂರುಡು ಆಯ್ನೆಡ್ದವರ ಮಾತ ಇಲ್ಲುಲು ಬುಡ್ದು ಪೋಪುಂಡು. ಇಲ್ಲುನು ಏತೆ ಶಕ್ತಿಶಾಲಿಯಾದ್ ಕಟ್ಟಡ್, ಶಕ್ತಿಶಾಲಿ ಬುನಾದಿನ್ ಪಾಡಡ್ ಆಂಡ ಎಂಚಿನಲ ಒರಿಯುಜಿ. ಭೂಕಂಪ ಆಂಡಲ ಸಹ ಇಂದು ಬೂರುಜಿ ಪಂದ್ ಅಕುಲು ತೆರಿವೆರ್. ಆಂಡ ಏತಾಂಡಲ ಮಲ್ಪುಲೆ 100 ಅಂತಸ್ತಾಂಡಲ ಕಟ್ಟುಲೆ ಆಂಡ ವಿನಾಶ ಅಂತೂ ಆಪುಂಡು, ಎಂಚಿನಲ ಒರಿಯುಜಿ. ನಿಕುಲು ಜೋಕುಲು ಸ್ವರ್ಗದ ಆಸ್ತಿನ ಪಡೆಯರೆ ಈಡೆಗ್ ಬೈದರು. ವಿದೇಶಿಡುದುಲೆ ಎಂಚಿನಾದ್ ಬರ್ತುನು. ಇಂದೆಕ್ ರಾವಣನ ಆಡಂಬರ ಪಂದ್ ಪನೊಡಾಪುನು. ಯಾನ್ ಕಡಿಮೆದ ಲೆಜ್ಜಿ ಪಂದ್ ಮಾಯೆ ಪನ್ಪುನು. ಅಲ್ಪಂತು ನಿಕಲ್ನ ವಜ್ರ ವೈಡೂರ್ಯದ ಮಹಲುಪ್ಪುನು. ಮಾತ ವಸ್ತುಲು ಬಂಗಾರದು ಮಲ್ತುದುಪ್ಪುನು. ಅಲ್ಪ ರಡ್ಡನೆ ಮೂಜನೆ ಅಂತಸ್ತು ಮಹಡಿನ ಕಟ್ಟವನಂಚಿನ ಅವಶ್ಯಕತೆ ಉಪ್ಪುಜಿ. ಜಮೀನಿಗಾದಲ ಖರ್ಚು ಮಲ್ಪೊಡಾದಿಜ್ಜಿ. ಮಾತಲ ಯಥೇಚ್ಛವಾದುಪ್ಪುಂಡು. ಆಯ್ದವರ ಜೋಕುಲು ಮಸ್ತ್ ಪುರುಷಾರ್ಥ ಮಲ್ಪೊಡು. ಮಾತೆರೆಗ್ಲ ಸಂದೇಶ ಕೊರಡಾಪುಂಡು. ಎಡ್ಡೆಡ್ಡೆ ಮಾರ್ಗದರ್ಶಕ ಆದ್ ಬಾಬಾ ಜೋಕುಲು ರಿಫ್ರೆಶ್ ಆಯರೆ ಬರ್ಪೆರು. ಇಂದು ಸಹ ನಾಟಕಡು ನಿಗದಿಯಾದುಂಡು. ಕಲ್ಪದ ಬೊಕ್ಕಲ ಬರ್ಪೆರು. ಈ ತೊಂಚಿ ಜೋಕುಲು ಬೈದೆರು ಆಂಡ ಮೊಕುಲು ಮಾತೆರನ್ಲ ಕುಡ ತೂಪೆನೋ ಇಜ್ಜೋ ಗೊತ್ತಿಜ್ಜಿ. ಮೊಕುಲು ಮಾತೆರ್ಲ ಜೋಕುಲಾದೇ ಒರಿವೆರೋ ಅತ್ತು ಇಜ್ಜೋ. ಬರ್ಪುನಂತೂ ಮಸ್ತ್ ಜನ ಬರ್ಪೆರು ಆಂಡ ಆಶ್ಚರ್ಯ ಆಪುಲೆಕ ಬಲ್ತು ಪೋಪೆರು. ಬಾಬಾ ಎಂಕುಲು ಬೂರ್ದು ಪಾಯ ಪಂದ್ ಬರೆಪೆರು. ಅರೆ ರೂಪಿಸೈನಂಚಿನ ಸಂಪಾದನೆಯನ್ನು ಹಾಲು ಮಲ್ತಾರೆ. ಕುಡ ಈತ್ ಮಿತ್ತು ದಕ್ಕೆರೆ ಸಾಧ್ಯ ಇಜ್ಜಿ. ಇಂದು ಮಲ್ಲೆರ್ದಲ ಮಲ್ಲ ಉಲ್ಲಂಘನೆಯಾದುಂಡು. ಎಂಚ ಅಕುಲ ಸಹ ಆದೇಶನು ಕೊರ್ಪೆರು. ಇಂಚಿನ ಸಮಯಡು ಏರ್ಲ ಪಿದೈಗ್ ಬರೋಡ್ಚಿ ಇಜ್ಜಿ ಪಂದಿತ್ತಂಡ ಗುಂಡು ಪಾಡುವೆರು. ಅಂಚೆನೆ ಬಾಬಾಲ ಪನ್ಪೆರು. ಅಂಚೆನೆ ವಿಕಾರಡು ಪೋಪರಂದಿತ್ತಂಡ ಬೂರ್ದು ಪೋಪಾರು. ಎಚ್ಚರಡು ಪುಲೆ ಪನ್ಪುನವು ಭಗವಂತನ ಆಜ್ಞೆಯ ಉಂಡತ್ತೆ. ಇತ್ತೆತ್ತಂತೂ ವಿಷಾನಿಲದ ಇಂಚಿನ ಪದಾರ್ಥಲು ಪಿದೈ ಬೈದಿನು. ಆಯ್ನೆಡ್ದವರ ಮನುಷ್ಯರು ಕುಲ್ದು ಕುಲ್ದಿತ್ತಿಲಕನೆ ಸಮಾಪ್ತಿಯಾದ ಬಿಡ್ಪೆರು. ಇನ್ನು ಮಾತಲ ನಾಟಕದ ನಿಗದಿಯಾದುಂಡು. ದೇಪಂಡ ಅಂತಿಮಡು ಆಸ್ಪತ್ರೆ ಇಂಚಿನ ಉಪ್ಪುನನೆ ಇಜ್ಜಿ. ಆತ್ಮ ಬೇಗನೆ ಒಂಜಿ ಶರೀರ ಬುಡ್ದು ನನೊಂಜಿ ತನ್ನೋಡು. ದುಃಖ ಕ್ಲೇಶ ಇಂಚಿನ ಮಾತಲ ದೂರ ಆಪುಂಡು. ಅಲ್ಪ ಕ್ಲೇಶ ಉಪ್ಪುನನೆ ಇಜ್ಜಿ. ಆತ್ಮ ಸ್ವತಂತ್ರ ಆದುಪ್ಪುಂಡು. ವಾ ಸಮಯಡು ಆಯಸ್ಸು ಪೂರ್ಣ ಆಪುಂಡು ಅಪಗ ಶರೀರ ಬುಡ್ದು ಬಿಡ್ಪುಂಡು. ಅಲ್ಪ ಮೃತ್ಯು ಪನ್ಪುನ ಶಬ್ದ ಉಪ್ಪುಜಿ. ರಾವಣನ ಇಜ್ಜಿ ಪಂದಿತ್ತನ ಮೃತ್ಯು ಒಲ್ಪೊಡ್ದು ಬರ್ಪುಂಡು. ಈ ಮೃತ್ಯು ರಾವಣನ ದೂತ ಆದುಂಡು, ಭಗವಂತನ ದೂತತ್ತು. ಭಗವಂತನ ಜೋಕ್ಲಂತೂ ಮಸ್ತ್ ಪ್ರಿಯ ಆದುಲ್ಲೆರು. ಬಾಬಾ ಏಪಲ ಸಹ ಜೋಕ್ಲ ದುಃಖವನ್ನು ಸಹನೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ನಾಟಕದ ಅನುಸಾರ ಕಲ್ಪದ ಮುಕ್ಕಾಲು ಭಾಗ ನಿಕುಲು ಸುಖವನ್ನು ಪಡೆತಾರೆ. ಬಾಬಾ ಈತೊಂಜಿ ಸುಖವನ್ನು ಕೊರ್ಪೆರಂದಿತ್ತಂಡ ಅಕ್ಲ ಶ್ರೀಮಂತಲಕ ನಡಪೊಡಾಪುಂಡು. ಇಂದು ನಿಕುಲ್ನ ಅಂತಿಮ ಜನ್ಮವಾದುಂಡು. ಆಯ್ನೆಡ್ದವರ ನಿಕುಲು ಗೃಹಸ್ಥ ವ್ಯವಹಾರಡಿದ್ದು ಅಂತಿಮ ಜನ್ಮಡು ಪವಿತ್ರವಾಡು ಪಂದು ಬಾಬಾ ತೀರ್ಪವರು. ಬಾಬನ ನೆನಪುಡ್ದೆ ವಿಕರ್ಮ ವಿನಾಶಾಪನು. ಜನ್ಮ ಜನ್ಮಾಂತರದ ಪಾಪ ತರತಮಿತ್ತುಂಡು. ತಮೋ ಪ್ರಧಾನದ್ದು ಅವಶ್ಯವಾದ ಸತೋ ಪ್ರಧಾನ ಅದು ಪೊಡಾಪುನು. ಬಾಬಾ ಸರ್ವಶಕ್ತಿವಂತ ಅಥಾರಿಟಿ ಆದುಲ್ಲೇರು. ಏರ್ ಮಾತ ಶಾಸ್ತ್ರ ಇಂಚಿನೇನು ಓದುವೆರೋ ಅಕ್ಲೇನು ಅಥಾರಿಟಿ ಪಂದು ಪನ್ಪೇರು. ಈತೆ ಬಾಬಲ ತೆರಿಪವೇರು ಮಾತೆರ್ನಲ ಅಥಾರಿಟಿ ಯಾನಾದುಲ್ಲೆ ಯಾನ್ ಈ ಬ್ರಹ್ಮನ ಮೂಲಕ ಮಾತ ಶಾಸ್ತ್ರವನ್ನು ತೆರಿಪವೆ. ನಿಕ್ಲನ ಆತ್ಮ ಪಂದು ತೆರಿದು ಏನನ್ನು ನೆನಪು ಮಲ್ತೀನಿ ಆಂಡ ಪಾಪಲು ವಿನಾಶಾಪುನು. ಬಾಕಿ ನೀರುಡು ಸ್ಥಾನ ಅತನ ನೀರುಡು ಮೀಪು ನೆಡ್ದವರ ಇಂಚ ಪಾವನಾಪರ್. ಮಾತೆರ್ಲ ಒಂತೆ ನೀರುಡಿತ್ತಂಡಲ ಸಹ ಇನ್ನು ತೀರ್ಥ ಪಂದು ತೆರಿದು ಆಯ್ತು ಮೀದು ಉಡ್ಪೇರು. ಇದಕ್ಕೆ ತಮೋ ಪ್ರಧಾನ ನಿಶ್ಚಯ ಪಂದು ಪನೊಡಾಪುನು. ನಿಕ್ಲು ನಾವು ಸತೋ ಪ್ರಧಾನ ನಿಶ್ಚಯವಾದುಂಡು ಬಾಬಾ ತೆರಿಪೇರು. ಇದೆಟ್ಟು ಪೋಡಿನ ಪಾತೆರೆಚ್ಚಿ ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಭಗವಂತೆ ಪವಿತ್ರಾಪನ ವಾ ಆಜ್ಞೆಯನ್ನು ಕೊರ್ತೇರೋ ಐನು ಏಪಲ ಉಲ್ಲಂಘನೆ ಮಲ್ಪೆರ ಬಲ್ಲಿ. ಮಸ್ತ್ ಮಸ್ತ್ ಎಚ್ಚರಿಕೆ ಡುಪ್ಪೊಡು. ಬಾಪ್ತಾದ ರಡ್ಡು ಜಂತ ಪಾಲನದ ಮರು ಪಾವತಿಗಾದ ಪವಿತ್ರಾದ ತೊಯ್ಪವಡಾಪುನು. ರಡ್ಡು ನಾಟಕದ ಪೂರ್ವ ನಿಶ್ಚಿತ ಅಟಲವಾದ ಮಲ್ತದಂಡು. ಐನ್ ತೆರಿದು ಸದಾ ನಿಶ್ಚಿಂತವಾದ ಪೋಡು. ವಿನಾಶಗು ದುಂಬೆ ಮಾತೆರುಗಳ ಬಾಬನ ಸಂದೇಶನ ಕೊರಡಾಪುನು. ವರದಾನ ಜ್ಞಾನ ಅಮೃತರ್ದು ಬಾಜಲ್ಡುಪ್ಪುನ ಆತ್ಮದ ಬಾಜಲ್ನ ದೂರ ಮಲ್ಪುನ ದೂರ ಮಲ್ತದು ತೃಪ್ತಿ ಮಲ್ಪುನಂಚಿನ ಮಹಾನ್ ಪುಣ್ಯ ಆತ್ಮಭಾವ. ಏರೇ ಬಾಜಲ್ಡುಪ್ಪುನಕ್ಲ ಬಾಜಲ್ನ ದೂರ ಮಲ್ಪುನವು ಮಹಾನ ಪುಣ್ಯದ ಕೆಲಸ ಬಾದುಂಡು. ಎಂಚ ನೀರು ತಿಕ್ಕಂದೆ ಪೋನಗ ಬಾಜಲ್ದು ಚಡಪಡಿಸೊಂದು ಉಪ್ಪೇರು. ಇಂಚಿನ ಜ್ಞಾನ ಅಮೃತ ತಿಕ್ಕಂದಿನ ಕಾರಣ ಆತ್ಮಲು ದುಃಖ ಅಶಾಂತಿಲು ಚಡಪಡಿಸೊಂದುಲ್ಲೇರು. ಅಪಗ ಅಕ್ಲೆಗ್ ಜ್ಞಾನ ಅಮೃತ ಕೊರ್ದು ಬಾಯರಿಕೆನ್ ಅತ್ತಂಡ ಬಾಜೆಲ್ನ್ ದೂರ ಮಲ್ಪುನಂಚಿನಕ್ಲಾಲೆ ಎಂಚ ವನಸ್ ಮಲ್ಪೆರೆ ಸಮಯ ದೆತೊನರು ದಾಯೆ ಪಂಡ ಅವಶ್ಯವಾದುಂಡು. ಅವೇ ರೀತಿ ಪುಣ್ಯದ ಕಾರ್ಯ ಮಲ್ಪುನ್ಲ ಸಹ ಅವಶ್ಯವಾದುಂಡು. ಐನೆಡ್ದವರ ಈ ಚಾನ್ಸ್ ದೆತೊನೊಡು ಸಮಯ ದೆತೊನೊಡು ಅಪಗ ಪನೊಡಾಪುಂಡು ಮಹಾನ್ ಪುಣ್ಯಾತ್ಮ. ಸ್ಲೋಗನ್ ಪರತ್ ಪೋಯಿನೆಕ್ ಬಿಂದು ಪಾಡ್ಲೆ ಸಾಹಸೊರ್ದು ದುಂಬು ಪೋಲೆ ಅಪಗ ಬಾಬರ್ದು ಸಹಾಯ ತಿಕ್ಕೊಂದುಪ್ಪುಂಡು. ಅಚ್ಚ ಓಂ ಶಾಂತಿ.